ಒಂದು ಸಂಸ್ಕೃತಿನ ಆಧಾರಭರಿತವಾದ ಒಂದು ಸಿನಿಮಾ ಮಸ್ತ್ ಒಂದು ಪೊರ್ಲೋಡು ಮೂಡಿ ಬರ್ತಿನಂತಿನ ಒಂದು ಸಿನಿಮಾ ನಮ್ಮ ಊರ್ದಾರಾಯನಂಚಿನ ಪುತ್ತೂರ್ದಾರಾಯನಂಚಿನ ಶಿವಧ್ವಜ್ ಶೆಟ್ಟಿ ಇವೆರ್ನ ಗುರುಪ್ರಸಾದ್ ಹೆಗ್ಡೆ ಮೋಹನ್ ಶೇಣಿ ಜೀನಾ ಪ್ರಸಾದ್ ರೂಪ ವರ್ಕಾಡಿ ಬಿಂದು ರಕ್ಷಿತಿ ದಿವ್ಯಶ್ರೀ ನಾಯಕ್ ಪೂರ ಈ ಸಿನಿಮಾದ ಅಭಿನಯ ಮಾಡ್ತಿದ್ದಾರೆ ಮಸ್ತ್ ಪೊರ್ಲುಡು ಈ ಸಿನಿಮಾ ಅಭಿನಯ ಮಾಡ್ತಿದ್ದು ಭಾರಿ ಶೋಕು ಮೂಟು ಬೈತದೆ ಅಂಚನೆ ಮಾತೆಲ್ಲ ಈ ಸಿನಿಮಾನ ಕೂದು ಮಾತೆಲ್ಲ ಈ ಸಿನಿಮಾಗೆ ಸಪೋರ್ಟ್ ಮಾಡ್ಕೊಡು ಅಂಚನೆ ಈ ಸಿನಿಮಾದ ಇನ್ನೇ ಈ ಸಿನಿಮಾದ ಉದ್ಘಾಟನಾ ಕಾರ್ಯಕ್ರಮಕ್ಕೆ ಬರ್ತಿನಂಚಿನ ಅತಿಥಿಗಳನ್ನು ನಮ್ಮ ಈ ಕೊಟ್ಟದಲ್ಲಿ ಸ್ವಾಗತಿಸಿರಲ್ಲ ಅಂಚನೆ ಈ ಸಿನಿಮಾದ ಮುಖ್ಯ ಅತಿಥಿ ಅದು ಈ ಕಾರ್ಯಕ್ರಮ ಉದ್ಘಾಟನೆ ಮುಂದುವರಿತಿದ್ದಾರೆ ಕಾಂಗ್ರೆಸ್ ಮುಖಂಡರಾಯನಂಚಿನ ಯಮುನಾ ಶೆಟ್ಟಿ ಕಾವು ಸರ್ ಹಿರಿಯ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿದ್ದಾರೆ ಬಾಲಕೃಷ್ಣ ಶೆಟ್ಟಿ ಸಿನಿಮಾ ವಿತರಕರಾಯನಂಚಿನ ಪೂರ್ವಕವಾಗಿ ಸ್ವಾಗತಿಸಿದ್ದಾರೆ ಕೊರಮ ಪಂಪಣಂಚಿನ ಸಿನಿಮಾ ಇನಿ ಪುತ್ತೂರುಡು ರಿಲೀಸ್ ಆವೊಂದುಂಡು ಭಾರಿ ಖುಷಿ ಆವೊಂದುಂಡು ಪುತ್ತೂರ್ದವೇ ಕಲಾವಿದರ್ನಗಳು ಮಾತ ಈ ಸಿನಿಮಾನು ನಿರ್ದೇಶನ ಮಾಡ್ತದೆ ಇನಿ ಪುತ್ತೂರಿಗೂ ಪ್ರಥಮ ಬಾರಿಗೆ ಪುತ್ತೂರುಡು ಇನ್ನು ಬಿಡುಗಡೆ ಆವೊಂದಿಪ್ಪು ನಾವು ನಂಗೆ ಭಾರಿ ಖುಷಿ ಕೋರೊಂದುಂಡು ಪುತ್ತೂರ್ದಾಗಲು ತುಳುಕು ಏಪಲ ಪ್ರೋತ್ಸಾಹ ಕೊರ್ಪನಗಳು ಕಲೆಕ್ಕೆ ಪ್ರೋತ್ಸಾಹ ಕೊರ್ಪನಗಳು ಮಾತ ವಿಚಾರ ಇಟ್ಲ ಪುತ್ತೂರೊಂದು ಪನ್ನಂಡ ಮಾತ ಇಟ್ಲ ಪ್ರಸಿದ್ಧಿ ಪಡೆಯಿನ ಅಂಚಿನ ಆ ನಿಟ್ಟಿಡು ಇನಿ ಅನೇಕ ಸಿನಿಮಾಲು ತುಳುಟು ಬತ್ತಿತ್ತಂಡಲ ಐಟ್ ಇನಿ ವಿಶೇಷವಾದ ಕೊರಮ್ಮನ ಪಣಪಣ ಒಂದು ಸಿನಿಮಾ ಇನಿ ಶಿವಧ್ವಜ ಶೆಟ್ರು ಎನ್ನ ಭಾರಿ ಆತ್ಮೀಯರು ಮಲ್ಲ ಕಲಾವಿದರಾದ ಬುಳೆತ್ತೇರು ಕಾಲೇಜ್ ಜೀವನಡು ಏನ ಒಟ್ಟಿಗಿತ್ತನಾರು ಇನ್ನು ಈತ ಮಲ್ಲ ಕಲಾವಿದರ ಆತೇನೆ ಪಣಪಡವೇ ಒಂದು ಖುಷಿ ಆಯ್ತು ಒಟ್ಟಿಗೂ ಈ ಸಿನಿಮಾದ ನಿರ್ದೇಶನ ಆರು ಮಲ್ತದೇರಿಂದ ಪಣ್ಣಾಗ ಬುಕ್ಕಲ ಖುಷಿ ಆಂಡು ಅಂಚಾದ ಆರ್ನ ಕೋರಿಕೆ ಆರ್ನ ತಂಡದ ಕೋರಿಕೆದ ಮಿತ್ತು ಏನು ಬರ್ತದೆ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ಪರ ಅತ್ಯಂತ ಸಂತೋಷ ಪಡೆಯೊಂದುಳ್ಳೆ ನಮ್ಮ ಮಾತೆರಲ ಸಾರ್ವಜನಿಕರಡ ಕಲಾವಿದರಡ ಬೇಡೊಣ್ಣ ಈತೆ ಈ ಸಿನಿಮಾ ಯಶಸ್ವಿ ಆವಡು ಅಂಡ ಐಟ್ ಭಾರಿ ವಿಚಾರಲು ಉಳ್ಳ ದಾದ ಉಂಡು ಬಂಡ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಲೆ ಸಂಸ್ಕೃತಿ ಆಚಾರ ವಿಚಾರ ನಿನ್ನ ಮಾತ ಇತಿಹಾಸ ಪುರಾತನ ನೋಡ್ದಿದ್ದು ತಂದು ಬರೀ ಪೊರ್ಲುದ ಸಿನಿಮಾ ಮಲ್ಪಿರಾರು ಪ್ರಯತ್ನ ಮಲ್ತಿದ್ದೇವೆ ಅವು ಯಶಸ್ವಿ ಆವಡು ಅಂಡ ನಮ್ಮ ಸಾವಿರ ಜನ ದಿನನಿತ್ಯ ತೂವೋಡು ಒಂದು ರಾಜ್ಯೋಡು ರಾಷ್ಟ್ರೋಡು ಅಂತಾರಾಷ್ಟ್ರ ಮಟ್ಟೋಡ್ಲ ಈ ಸಿನಿಮಾಗೊಂದು ಮಾನ್ಯತೆ ತಿಕ್ಕುಲೆಕ್ಕ ಆವಡುಂದಾಂಡ ಸಾರ್ವಜನಿಕರನ್ನ ಪ್ರೋತ್ಸಾಹ ಬೋಡು ಕಲೆಗೆ ನಮ್ಮ ಪ್ರೋತ್ಸಾಹ ಬೋಡು ಅಂಚೆ ಪುತ್ತೂರ್ದಾಗಲ ಕಲೆಗೆ ಏಪಲ ಪ್ರೋತ್ಸಾಹ ಕೊರ್ಪನಾಗ್ಲು ದಯದೀದು ಈ ಸಿನಿಮಾನು ಪ್ರತಿಯವರಿಲ್ಲ ತೂದು ಯಾನು ವಿಶೇಷವಾದ ಎನ್ನ ಸಂಸ್ಥೆಯಲ್ಲುಳ್ಳ ಶಾಲೆಯಲ್ಲುಳ್ಳ ಈ ಶಾಲೆದ ಜೋಕ್ಲೇನು ನೆಕ್ಕು ವಿಶೇಷವಾದ ಈ ಒಂದು ಪ್ರೋತ್ಸಾಹವಾದ ಈ ಕೊರಮ್ಮ ಸಿನಿಮಾನು ತೂವೋಡು ಪಣ್ಪುಣ ನಿಟ್ಟಿಡು ಯಾನು ಇನಿ ತೂದು ನನ್ನ ದುಂಬುದ ದಿನ ಜೋಕ್ಲಿನ ಕಡಪುಡ್ದು ಕೊರಪೆ ಅಂತ ಪಣ್ಪುಣ ವಿಚಾರನ ಪಣ್ಣೊಂದು ಈ ಒಂದು ಸಿನಿಮಾಗೂ ವಿಶೇಷವಾದ ಬೆಂಬಲ ತಿಕ್ಕಾಡು ಪಂಡು ಶುಭ ಹಾರೈಸ ಒಂದುಳ್ಳೆ ಕೊರಮ್ಮ ಪಣ್ಪುಣ ಒಂದು ಸಿನಿಮಾ ಪ್ರಾರಂಭದ ದಿನತ್ತಾನಿ ಇನಿ ಉದ್ಘಾಟನಾ ಮಟ್ಟಕ್ಕೆ ಬರ್ತದೆ ಇನಿ ಉದ್ಘಾಟನೆ ಆವೊಂದುಂಡು ಉದ್ಘಾಟನೆಗೆ ಬತ್ತನಂಚಿನ ಮಾತ ಹಿರಿಯ ಕಿರಿಯ ವೇದಿಕೆ ಇತ್ತಿನ ಅಂಚನೆ ಎನ್ನ ಎದುರಡಿತ್ತಿನ ಮಾತ ಬಂಧುಲೆಗೆ ನಮಸ್ಕಾರ ಮಲ್ತೊಂದು ಕೊರಮ್ಮ ಪನ್ಪುಣ ಸಿನಿಮಾ ಇತ್ತೀನಿ ಹೇಮರಾಜ್ ಶೆಟ್ಟಿ ಪಂಡ್ಲೆಕ್ಕ ಒಂಜಿ ರೀತಿದ ವಿಭಿನ್ನ ರೀತಿದ ಒಂಜಿ ಸಿನಿಮಾ ಅವು ಒಂಜಿ ರೀತಿಡ್ ಅವು ಜನಕ್ಲೆಗೆ ಮುಟ್ಟುಣಂದಾಂಡ ಈ ಕಾಂತಾರ ಸಿನಿಮಾ ವಾ ರೀತಿ ಒಂಜಿ ರೀತಿದ ದುಂಬುಗೆ ಯಶಸ್ವಿ ಆತಂಡ ಅವೇ ರೀತಿ ಯಶಸ್ವಿ ಆಪನಟ್ಲ ಖಂಡಿತ ತಪ್ಪ ಒಂದು ಪಂಡದ ಅನ್ನು ಪಣಿಯರ ಇಚ್ಛೆ ಪಡೆ ಒಂದುಳ್ಳೆ ಅಂಚನೆ ಶಿವಧ್ವಜರು ಆರು ಭಾರಿ ಸಿನಿಮಾಲೆಡ್ ಮಾತ ಮಲ್ತದು ಇನಿ ಒಂಜಿ ಯಶಸ್ವಿ ನಟೆ ಆದ್ ಅಂಚನೆ ಯಶಸ್ವಿ ಒಂಜಿ ನಿರ್ದೇಶಕಲಾದ ಇನಿ ಸಿನಿಮಾ ರಂಗೋಡು ಮಾತ ನಮ್ಮ ಪುತ್ತೂರದಾಗಲಿಗೆ ಹೆಮ್ಮೆ ಪರ್ಪಣಂಚಿನ ಒಂಜಿ ಪುದರ್ನ ಪಡೆಯೊಂದು ಇನಿ ಜನಜನಿರ್ತಾತ್ ತೋಜೊಂದುಲ್ಲೇರು ಅಂಚನೆ ನಿನ್ನೆ ಪ್ರೊಡ್ಯೂಸರ್ ಮಲ್ತರಂಚಿನ ಅಡ್ಡಿಯಾರು ಮಾಧವ ನಾಯ್ಕರ್ಲ ಆರು ಮುರಾನಿ ಈ ಸಿನಿಮಾದ ಬಗ್ಗೆ ಪಣ್ಣಾಗ ಎರಡ ಸುಮಾರು ಬಗ್ಗೆ ಪಾತಿರಿದು ಎಡ್ಡೆ ಸಿನಿಮಾ ಅವು ಎಲ್ಲ ನಮ್ಮ ಶಿವಧ್ವಜರಿಂಚೆಲ್ಲ ಪಾತಿರೊಂದಿಪ್ಪುನ ಸಂದರ್ಭಡು ಐನ ಕಥೆನಿ ಎರಡ ಪಣ್ಣಾಗ ಇಂಕ ಭಾರಿ ಸಂತೋಷ ಆದ ಈ ಸಿನಿಮಾನು ಒಂಜಿ ಚಲನಚಿತ್ರ ಮಲ್ಪೊಡು ಪನ್ಪುನ ಉದ್ದೇಶ ಇನಿ ಆರ್ಲ ಐತ ಒಂಜಿ ನಿರ್ಮಾಪಕ ಆದ
ನಿರ್ದೇಶಕ ಆದ ಶಿವಧ್ವಜರು ಈ ಸಿನಿಮಾನು ಎಡ್ಡ ರೀತಿಡ್ ದೆತ್ತದಿಪ್ಪೇರೊಂದು ಪನ್ಪುಣ ಒಂಜಿ ಕಲ್ಪನೆ ಎಂಕ್ಲ ದುಮ್ಮುಂಡು ದಯಪಂಡ ಎಂಕ್ಲು ಐನ ತೂವಂದು ನಡೆದವರ ಇನ್ನು ಪ್ರೀಮಿಯರ್ ಶೋ ಐ ನಡೆದವರ ಎಂಕ್ಲ ಐನ ಬಗ್ಗೆ ಹೆಚ್ಚಿನ ಒಂಜಿ ವಿಶೇಷತೆ ಎಂಕ್ಲು ತೆರಿಯರ ಎಂಕ್ಲೆ ಅವಕಾಶ ಆದ್ದು ಅಂಚಾದು ಮಾತ ಇನಿ ಪ್ರಾರಂಭ ಅಂತಡು ಇನಿ ಕೇವಲ ಕೆಲವರು ಮಾತ್ರ ಈ ಒಂಜಿ ಚಲನಚಿತ್ರ ಗಿಡ ಬತ್ತಿತ್ತಿಲ್ಲ ದುಂಬುದ ದಿನಟ್ಟು ಮಾತಿರಲ್ಲ ನಮ್ಮ ತುಳುನಾಡದ ಒಂಜಿ ಸಂಸ್ಕೃತಿದ ನೆಲೆಟ್ಟು ನೆನ್ನ ಮಾತಿರಲ್ಲ ತೂದು ಅಕ್ಲೆಗ್ಲ ನಮ್ಮ ಒಂಜಿ ತುಳು ಚಲನಚಿತ್ರಕ್ಕೆ ಪ್ರೋತ್ಸಾಹ ಕೊರ್ಪಂಚಿನ ಒಂಜಿ ಸಹಕಾರ ಆವಡೆ ಪಣ್ಣದು ಕುಡೋರ ಯಾನು ನಮ್ಮನಂಚಿನ ಮಾತ ದೈವ ದೇವರಲ್ಲಿ ನಮ್ಮೊಂದು ಎನ್ನರಡ್ಡ ಪಾತ್ರ ಅಂತವೆ ಜೈ ಹಿಂದ್ ಜೈ ಕರ್ನಾಟಕ ನಿರ್ದೇಶನೋಡು ಬಾರಿ ಪೊರ್ಲುದ ಒಂಜಿ ಕೊರಮ್ಮೆ ಪನ್ಪಿನ ಸಿನಿಮಾ ತುಳುನಾಡು ಆದ್ಯಂತ ಬಿಡುಗಡೆ ಒಂದುಂಡು ಗಗ್ಗರ ಪನ್ಪಿನ ಒಂಜಿ ತುಳು ಸಿನಿಮಾಗ್ ರಾಷ್ಟ್ರ ಪ್ರಶಸ್ತಿ ಪಡೆಯಿನಂಚಿನ ಅವರಿ ನಿರ್ದೇಶಕಿಯಾರು ಅವು ಬಿಡ್ದು ಕೊಡವ ಭಾಷೆಡ್ಲ ಒಂಜಿ ಈ ಮಣ್ಣು ಪನ್ಪಿನ ಒಂಜಿ ಕೊಡವ ಭಾಷೆಡ್ ಒಂಜಿ ಸಿನಿಮಾ ಮಲ್ತದು ಐಕ್ಲ ಪ್ರಶಸ್ತಿ ತಿಕ್ಕದಂಡು ಬಹುಶಃ ಇನಿ ಕೊರಮ್ಮೆ ಪನ್ಪಿನ ಸಿನಿಮಾ ಮಲ್ತಿನ ಉದ್ದೇಶದಾದಂದು ಪಂಡ ಒಂದು ಪ್ರಶಸ್ತಿದ ಅಂಗಲಾಪುಡು ಮಲ್ತಿನ ಸಿನಿಮಾ ಒಂಜಿ 4 ಜನ ಮಲ್ಲ ಸಿನಿಮಾ ಕ್ಷೇತ್ರದ ವಿದ್ವಾಂಸರು ಈ ಸಿನಿಮಾನ ತೂದು ಒಂದೇನು ಟಾಕೀಸ್ಡ್ ಬಿಡುಗಡೆ ಮಲ್ಪುಗ ಅವಿಡ್ದು ಬೊಕ್ಕ ಪ್ರಶಸ್ತಿದ ಮೇಯ್ಕು ಪೋಯಿಂದು ಪನ್ಪಿನ ಅಕ್ಕಲ್ನ ಒಂಜಿ ಅಂಗಲಾಪದ ಮಿತ್ತ ಇನಿ ನಂಗೆ ಈ ಪಿಕ್ಚರ್ನ ಟಾಕೀಸ್ಡ್ ತುಯರಾಂಡು ಇಜಿ ನನ್ನ ಪ್ರಶಸ್ತಿ ಪಡೆಯಿನ ಸಿನಿಮಾಲು ಮಾತ್ರ ನಂಗೆ ಟಾಕೀಸ್ಡ್ ತುಯರ ತಿಕ್ಕುಜಿ ಬಹುಶಃ ಅಂಚಿತ್ತಿನ ಒಂಜಿ ಅವಕಾಶ ಮಲ್ತು ಕೊರ್ನ ಶಿವಧ್ವಜಿಂಬೇರ್ನ ತಂಡಗು ನಮ್ಮ ಮಾತೆರ್ಲ ಪ್ರೋತ್ಸಾಹ ಮಲ್ಪಡು ಈ ಸಿನಿಮಾಗು ತುಳುವೆರಾಯಿನ ನಮ್ಮ ಬಾರಿ ಪೊರ್ಲಕಂಡದ ಸಹಕಾರ ಕೊರೋಡೊಂದು ತುಳು ರಂಗಭೂಮಿದ ತುಳು ಸಿನಿಮಾ ರಂಗದ ಮಾತ ಕಲಾವಿದರನ್ನ ಪರವಾದಿ ನಾನು ವಿನಂತಿ ಮಲ್ತೊಮ್ಮೆ ಸೊಲ್ ಮೇಲೆ ಮಾತೆರೆಗೆ ಸುಂದರನೆ ಬನ್ಲಕನೆ ಈ ಸಿನಿಮಾದಾದ ಆತನು ಅವು ಒಂದು ಪ್ರಶಸ್ತಿ ಒಂದು ಓರಿಯೆಂಟೆಡ್ ಆದ ಆಯ್ನ ಸಿನಿಮಾ ಪ್ರತಿ ಸರ್ತಿ ತುಳುಟ್ಟು ಎಂಕ್ಲೆ ಹೆಚ್ಚಾದ ತುಳು ಸಿನಿಮಾ ಬಂದಾಗ ಮಾತೆರ್ಲ ಕಾಮಿಡಿ ಅತ್ತಂದ ಬೇತದಾದ ಪೊಸತ್ತುಂಡು ಕೇನ್ವೇರ ಆ ಪೊಸತ್ತದಾದ ಉಂಡೊಂದು ಕೇಂದ್ರ ಈ ಸಿನಿಮಾಡ ಆ ಪೊಸತ್ತು ಉಂಡೊಂದು ಪನೊಲಿ ಸೊ ಈ ಸಬ್ಜೆಕ್ಟನ್ನು ಪತ್ತೊಂದು ಒಂಜಿ ನಿರ್ಮಾಪಕ್ಕೆ ಕಾಸು ಪಾಡ್ನೆಲ್ಲೇ ವಿಷಯ ಆಯ್ತು ಸೊ ಅಕ್ಲ ರಿಲೀಸ್ಡ್ ಏತ್ ಎಂಕ್ಲೆಗೆ ಕಾಸು ಬರ್ಪುನೊಂದು ಎನ್ನದು ಈ ಸಿನಿಮಾ ಮಂದಿನತ್ತು ಆ ಪ್ರಶಸ್ತಿಡ್ ದಾದ ಅಪ್ಪುನಂಚ ಅತ್ತ ಒಂದು ಎಡ್ಡೆ ಮೆಸೇಜ್ ಸಿನಿಮಾನು ಥಿಯೇಟರ್ಡ್ ಕನವಡು ಜನಕ್ಲಿಗೆ ತೋಜಾವಡು ಪನ್ಪಿನ ಒಂಜಿ ಉದ್ದೇಶಡಿ ನಿಮ್ಮ ಮಂತದೇರು ಶಿವದತ್ ಸರ್ ಅಂಚನೆ ಇಡೀ ಟೀಮಿಗೆ ನಾನು ಕಂಗ್ರ್ಯಾಚುಲೇಷನ್ಸ್ ಪನ್ಪೆ ಈ ಮೂವಿ ಮಸ್ತ್ ಜನಕ್ಕೆ ರೀಚ್ ಆವಡು ಮಸ್ತ್ ಜನ ಮೂವಿನ ತೂವೋಡು ಸೋ ಕಾಲ್ಡ್ ಕಂಟೆಂಟ್ ಸಿನಿಮಾ ಅಂದಾದ ಜನಕ್ಕಲಿಕ್ಕೇನು ಆ ಕಂಟೆಂಟ್ ಸಿನಿಮಾ ಇನ್ನು ಥಿಯೇಟರ್ ಬೈದಿಂದ ಪ್ರತಿಯೊರಿಲ್ಲ ಬರ್ತದೆ ಈ ಸಿನಿಮಾನ ತೂದು ಸಪೋರ್ಟ್ ಮಾಡ್ಬಿಟ್ಟು ಬಂದು ನನ್ನ ರಡ್ಡು ಪಾತ್ರ ನಮಗೆ ಚೆನ್ನಾಗಿದೆ ಫಿಲ್ಮು ಚೆನ್ನಾಗಿದೆ ಎಲ್ಲ ಓಕೆ ಆ್ಯಕ್ಟಿಂಗ್ ಎಲ್ಲ ಒಳ್ಳೆ ಆಗಿದೆ ಕ್ಲೈಮ್ಯಾಕ್ಸ್ ಒಳ್ಳೆ ಇದೆ ಎಲ್ಲ ಫಿಲ್ಮ್ ಸೂಪರ್ ಪಿಕ್ಚರ್ ಬಾರಿ ಎಡ್ಡೆ ಎಂಕ್ಲೊಂಜಿ ಓಲ್ಡ್ ಮೆಮೊರಿನ ಪೂರ ತುಯ್ಲೆಕಾಂಡು ದುಂಬುದ ಕಾಲದ ಆ ಇಲ್ಲುಪ್ಪು ಬೊಕ್ಕ ದುಂಬುದ ನಮ್ಮ ಜೀವ ನೆಂಚಿನ ಉಂಡು ಅವನು ಪೂರ ಅಂಜಿ ರಿಮೆಂಬರ್ ನಂಗೆ ತೂಪ್ಲೆಕಾಂಡು ಸೂಪರ್ ಉಂಡು ಅವಾರ್ಡ್ ಪಕ್ಕ ಎಡ್ಡಾತನ ಸೂಪರ್ ನಿಜವಾಯಿನ ಕೊರಪ್ಪುಲ ದುಂಬೂರ ನಡತನ ಸ್ಟೋರಿ ಅವಾರ್ಡ್ ಖಂಡಿತ ದಿಕ್ಕು ಖಂಡಿತ ತುಂಬದ ಕಾಲದ ಪಿಕ್ಚರ್ ಸ್ಟೋರಿ ಎಡ್ಡೆ ಇತ್ತು ತೂವಲ್ಲಿ ನಮ್ಮ ಹಿರಿಯರು ನಡೆದು ಬಂದ ದಾರಿಯನ್ನು ಈಗ ಕಾಣಿಸ್ತಾ ಇದ್ದಾರೆ ಕಳೆದ ಒಂದು 100 ವರ್ಷಕ್ಕೆ ಮೊದಲು ಈ ರೀತಿಯ ಒಂದು ವಾತಾವರಣ ನಮ್ಮ ದೇಶದಲ್ಲಿ ನಮ್ಮ ತಾಲೂಕಲ್ಲೂ ಇತ್ತು ಅದನ್ನು ಈಗ ಭಾಳ ಚಿತ್ರೀಕರಣ ಮಾಡಿ ಭಾಳ ಉತ್ತಮ ರೀತಿಯಲ್ಲಿ ಕಾಣಿಸಿದ್ದಾರೆ ಎಲ್ಲರೂ ಕುಟುಂಬ ಸಮೇತ ನೋಡಬೇಕಾಗಿ ತಮ್ಮಲ್ಲಿ ವಿನಂತಿ ಭಾರಿ ಶೋಕದ ಪಿಕ್ಚರ್ ಒಂದು ಬಂಡ ಒಂಜಿ 50-100 ವರ್ಷ ದುಂಬುದ ಒಂಜಿ ನಡತನಂಚಿನ ಇತ್ಯದ ಜೊಕ್ಲಿಗೆ ಅರ್ಥ ಅಂದು ಅಣ್ಣ ನಿಜವಾದ ಒಂದು ಭಾರಿ ಶೋಕದ ಒಂದು ಪಿಕ್ಚರ್ ಭಾರಿ ಖುಷಿಯ ಪರ್ಲಾದ ಮಾಂತೆರ್ಲ ಒಂಜಿ ತೂವಡಪ್ಪನ ಒಂಜಿ ಪಿಕ್ಚರ್ ಅಲ್ಲಿದಾಗಲಂತೂ ತೂವಡೆ ನಾನು ಶೋಕದ ಫಸ್ಟ್ ಕ್ಲಾಸ್ ಆತನು ಎಡ್ಡೆ ಆತಂಡು ಈಜಿನ ನಮ್ಮ ಏಪನ್ ಲಕ್ಕದ ನೆಟ್ಟಿತ್ತ ನಾನೆಲ್ಲ ಎಡ್ಡೆ ಪಿಕ್ಚರ್ ಫಸ್ಟ್ ಕ್ಲಾಸ್ ಸುಮಾರು ಸಮಯ ಎಡ್ಡೆ ಆತನು ಎಡ್ಡೆ ಮೂರಲ್ತನ ಪಿಕ್ಚರ್ ಎಡ್ಡೆ ಫ್ಯಾಮಿಲಿ ತೂವೋಲಿ ಭಾರಿ ಖುಷಿ ಅಂಡು ಡೈರೆಕ್ಷನ್ ಫಸ್ಟ್ ಬ್ಯೂಟಿಫುಲ್ ಅಡ್ಡೆ ಅಂತ ಫ್ಯಾಮಿಲಿ ತೂವೋ ಇನ್ನೊಂದು ಪಿಕ್ಚರ್ ಥ್ಯಾಂಕ್ ಯು ಭಾರಿ ಶೋಕ ಅದನ್ನು ಬಂದಾಗ ಅದು ಹೆಂಗೆ ಭಾರಿ ದುಂಬದ ನಿನ್ನ ನಮ್ಮದು ಇತ್ತದ ಜಟ್ಲಿಗೆ ಹೋಗಿ ಮೋರಲ್ ಆದಾಗಲೇ ನಾನು ದುಂಬು ಇಂದಿನ ಕತ್ತೆಗಳು ಬರಾಡು ಜನ ತುಳು ಸುಡಿ ಮಾಡಿ ಅರ್ಧೊಡ್ಡು ಒಂದು ಜೋಕುಂದು ಬರೋದು ಒಂದೊಂದು ಭಾರಿ ಒಂದು ಬೇಜಾರಲ್ಲ ಸಂತೋಷಲ್ಲ ಪೂರ ಎಡ್ಡ ಹಿಡಿತಾರೆ ನೀತಿ ಯಾವಡಿಗೆ ಖಂಡಿತ ಚಾನ್ಸ್ ಉಂಟು ದೇವ್ರ ಮಾಲಿಂಗೇಶ್ವರಿ ಭಾರಿ ಖುಷಿ ಅಂಡು ಕತೆ ಒಂಜಿ 50 ವರ್ಷ ಪಿರಾವುದ ದುಂಬುದ ಜೀವನ ಎಂಚ ಇತ್ತಂಡು ಒಂಜಿ ದನಿ ಪಂಡ ಎಂಚ ಒಂಜಿ ಕೆಲಸದಾಯ ಪಂಡ ಎಂಚ
ಕೆಲಸದ ಆಯ್ನ ನಿಷ್ಠೆ ಪಂಡ ಇಂಚ ನಿನ್ನ ಮಾತ ಇತ್ತದ ಕಾಲಡು ತುಯ್ಯರ ಬಾರಿ ಅಪರೂಪ ಅಂಚಾದ ಪ್ರತಿಯವರಿಲ್ಲ ಈ ಸಿನಿಮಾನು ಖಂಡಿತವಾದ ತೂವೋಡು ಪಂಡ ಒಂಜಿ 5 ವರ್ಷ ಪಿರಾವುದ ಕತೆ ಪುರ ಆ ನಮ್ಮನ ಜೀವನ ನಡತೊಂದಿತ್ತಂಡು ಆಣಿದ ಒಂಜಿ ನಿಷ್ಠೆ ಎಂಚ ಇತ್ತನ ಜನಕ್ಲೆಡ ಆ ಒಂಜಿ ಪದ್ಧತಿ ಎಂಚ ಇತ್ತನೆ ತೂವೋಡು ಐನಂಚಿನ ಒಂಜಿ ವಿನೂತನವಾಯಿನ ಸಿನಿಮಾ ಅಂದು నేను ಪ್ರತಿಯವರೆಲ್ಲ ತೂವೋಡು ಪಂಡದ ಯಾನು ಆಶಿಸವನು ಭಾರಿ ಖುಷಿ ಆಗಿ ಭಾರಿ ಶೋಕದ ಮೂವಿ ದುಂಬುದಕ್ಲ ಲೈಫ್ ಎಂಚಿತ್ತು ಪಂಡೆ ನಮ್ಗೆ ಗೊತ್ತಿದ್ದಂಡು ಸೊ ಈ ಮೂವಿ ಟೂ ಅದೇ ನಮಗೆ ಗೊತ್ತಾಂಡು ಮತ್ತು ಶೋಕಿತ್ತು ಇತಿಹಾಸನ ಒಂಜಿ ನಮಗೆ ಕೊಡೋರ ತೂಪುನಂಚಿನ ಒಂಜಿ ಅವಕಾಶನ ಮಂತು ಕೊಡ್ತೇವೆ ಬುಕ್ಕ ಛಾಯಾಗ್ರಹಣ ಅಂದು ಮತ್ತು ಭಾರಿ ಪೊರ್ಲಾತಡು ಒಂಜಿ ಎಡ್ಡ ತೂಪುನಂಚಿನ ಒಂಜಿ ಚಿತ್ರ ತುಳುನಾಡದ ಇತಿಹಾಸ ನಂಜಿ ನೆನಪು ಮಲ್ಪಂಚಿನ ಮೂವಿ ಸೆಂಟಿಮೆಂಟಲ್ ಮೂವಿ ಪೂರ ತೋಡು ಹೆಡ್ಡೆ ಮೂವಿ ಫಸ್ಟ್ ಕ್ಲಾಸ್ ಫಿಲ್ಮು ನಿನ್ನೆ ಜೈಲರ್ ನೋಡಿ ಇವತ್ತಿದು ನೋಡುವಾಗ ಭಾರಿ ಹಗಲು ರಾತ್ರಿ ಆಗೇ ಆಯಿತು. ಯಾಕಂದರೆ 55 ವರ್ಷದ ಹಿಂದೆ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಅದು ನಿತ್ಯ ನಿರಂತರ ಮತ್ತು ಅವರು ಹೇಳಿದ್ದು ಸತ್ಯ ಇದೆ. ಇಂಥ ಸತ್ಯ ಕಥೆಗಳು ನಮ್ಮ ತುಂಬ ಜನರ ಜೀವನದಲ್ಲಿ ಆಗಿ ಹೋಗಿದ್ದಾವೆ. ಅದನ್ನೇ ಮತ್ತೆ ಚಿತ್ರೀಕರಣ ಮಾಡಿ ತೋರಿಸಿದ್ದಾರೆ. ವಿಜಯ ಅವರು ಡೈರೆಕ್ಟ್ರಿಗೆ ಹ್ಯಾಟ್ಸ್ ಆಫ್. ಮತ್ತು ಕೊರಮ್ಮ ಆ್ಯಕ್ಟ್ ಮಾಡಿದಂಥ ಅವರು ಯಾರು ಅವ್ರ ಹೆಸರು ಗೊತ್ತಿಲ್ಲ, ಅವರನ್ನು ನಿಜವಾಗಿ ಒಂದು ಅವಾರ್ಡ್ ಇದಕ್ಕೆ ಇದು ಮಾಡ್ಬೋದು. ಸೂಪರ್ ಮೂವಿ ಹೇಳಿದ್ದಾರೆ ಎಲ್ಲ ನ್ಯಾಷನಲ್ ಅವಾರ್ಡ್ ಸಿಗ್ಬೇಕು ಅದಕ್ಕೆ. ಭಾರಿ ಶೋಕದ ಮೂವಿ ದುಂಬುದ ಕಾಲಡ್ ಎಂಚೆತ್ತನು ಒಂಜಿ ಬೇಲೆದ ದನಿ ಪಂಡ ಒಂಜಿ ಆತ ಪ್ರಾಮಾಣಿಕತೆ ನಿಷ್ಠೆ ಎಂಚೆತ್ತಂಡು ಅವು ನೆಟ್ಟು ತೋಜದೇರು ಅವ ರೀತಿಯ ಕೊರಮೆ ಮಂತನ ಪಾರ್ಟ್ ಭಾರಿ ಶೋಕು ಮಂತದೇರು ನೆಕ್ಕೊಂಜಿ ಅವಾರ್ಡ್ ತಿಕ್ಕಾಡಂದು ನಮ್ಮ ಹಾರೈಕೆ. ತುಳುನಾಡದ ಪರ ಸಂಸ್ಕೃತಿನ ಭಾರಿ ಶೋಕದ ಬಿಂಬಿಸದೇರು ಅಂಚೆ ಅವಾರ್ಡ್ ವಿನ್ನಿಂಗ್ ಮೂವಿಂದ ಪನೋಲಿ. ಆಲ್ ದ ಬೆಸ್ಟ್ ಕೊರಮ ಟೀಮ್. ಶೂಟಿಂಗ್ ಸೂಪರ್ ಆತನು, ವೀಡಿಯೋಸ್ ಪೂರ ನ್ಯಾಚುರಲ್ ಆತ ಬತ್ತನು, ಫ್ಯಾಮಿಲಿ ತೋಡ ನಂಚಿನ ವಿಷಯ ಬೊಕ್ಕ ಒಂಜಿ ತುಳುನಾಡ್ದ ಒಂಜಿ ಅಂದೇನು ಬಿಂಬಿಸಾತೆ ರೈಟ್. ಸೂಪರ್ ಆತನು, ಸೂಪರ್. ಭಾರಿ ಎಡ್ಡೆ ಒಂಜಿ ಪಿಕ್ಚರ್ ನಮ್ಮ ಬಾಲ್ಯಡ್ ಎಂಚ ನಡತೊಂದಿತ್ತು ಇನ್ನು ಮಾತ ನಮಕ್ ಒಂಜಿ ಪುನಃ ಒಂಜಿ ನೆನಪು ಮನ್ಪುನ ಒಂಜಿನ ಅವಕಾಶ ಈ ಪಿಕ್ಚರ್ ತೂದು ತಿಕ್ಕುದುಂಡು. ಒಂದು ಎಡ್ಡೆ ಒಂಜಿ ಸಮಾಜಕ್ಕೆ ಒಂಜಿ ಸಂದೇಶನ ಕೊರಡು ಪಂಡದು ಈ ಪಿಕ್ಚರ್ಗೆ ನಾನು ಶುಭಾಶಯನ ಕೊರೊಂದು. ನಮ್ಮ ತುಳುನಾಡದ ಸಂಸ್ಕೃತಿಯನ್ನು ಭಾರಿ ಶೋಕ ಬಿಂಬಿಸಾತೇರೆ. ಭಾರಿ ಶೋಕ ಅದು ಮೂಡಿದ ಬದಲು ಮತ್ತು ನಾನದ ಜನ್ರೇಷನ್ಗೆ ಅವು ನಮ್ಮ ತುಳುನಾಡದ ಒಂದು ಸಂಸ್ಕೃತಿ ಎಂಚ ಇತ್ತಂಡು ಅದನ್ನ ಪರಿಕಲ್ಪನೆಯನ್ನು ಭಾರಿ ಶೋಕ ತೋಚ್ಪಾದೇರೆ. ಚಿತ್ರ ಶುಭ ಹಾರೈಕೆ. ಇದೊಂದು ವಿಷಯ ಹಿರಿಯಾಕಲೆ ಗೊತ್ತಿದ್ರೆ ಅಂಡಲ್ಲ ಇತದ ಪೊಸತ್ ಜವಣರಿಗೆ ಈ ವಿಷಯ ತಾಲ ತೆರೆದಿಪ್ಪುಜಿ ಅಂಚಾತಿಪ್ಪನಾಗ ಮಾಂತ ಜವಣರು నేను ತೂತು ಭಾರಿ ಆಶ್ಚರ್ಯ ಪಡುವೇರಲ್ಲ, ಭಾರಿ ಸಂತೋಷ ಪಡೆಯವರು ಅಂಚಾತಿಪ್ಪನ ಈ ಪಿಕ್ಚರ್ ಆಯ್ನಾತು ಜವಣದೆ ತುಯ್ಯರ ಆಕಾಶ ತಿಕ್ಕಡೆ ಆಗಲೇ ಮಾಂತೆರೆಗಳ ಮಾತು ಮಾಂತೆರ್ಲ ಜವಣರು ಪಂಡತೇನೆ ತೂಪು ಲೇಕೊನೆ ಆವಡು ಭಾರಿ ಶೋಕ ಆತಂಡು ಡೈರೆಕ್ಷನ್ಲ ಮಾತ ಸೈಟ್ ಸೀಯಿಂಗ್ ಸೈಟ್ ಪೋಪುನ ಸೀನ್ ಸೀನರಿ ಪೂರ ಶೋಕ ಆತಂಡು ಪಿಕ್ಚರ್ ಆಯ್ನಾತು ಸಕ್ಸಸ್ ಆವಡಂದು ಮಾಲಿಂಗೇಶ್ವರ ಪ್ರಾರ್ಥನಾ. ಭಾರಿ ಎಡ್ಡೆ ಮೆಸೇಜ್ ಆತ ನಂಜಿ ಸಮಾಜಾಗ ಭಾರಿ ಸೂಪರ್ ಮೂವಿ ನಾಲ್ಲ ತೋಳಿಯರ ಸೂಪರ್ ಆತ ಸೂಪರ್ ಆತ. ಮೋಹನ್ ಶೀಲ್ನ ಆ್ಯಕ್ಟಿಂಗ್ ಭಾರಿ ಸೂಪರ್ ಆತ. ತುಳುತ ಈ ಸಾಹಿತ್ಯಡು ದುಮ್ಮದ ನೆನ್ನೆ ನೆನಪುಂಡು ಅಂಚಿನ ಒಂಜಿ ಪಿಕ್ಚರ್ನ ಈತ ಕೊಣತನ ಭಾರಿ ಶೋಕ ಆತನ ನಮ್ಗೆ ನನ್ನ ದುಮ್ಮಗಳ ನೆಟ್ಟು ಎಡ್ಡೆ ಎಂದು ಆಡ ಸೂಪರ್ ಆತ. ಭಾರಿ ಶೋಕಿತ್ತನ ಮೂವಿ ಒಂಜಿ ತುಳುನಾಡು ನಡಪನಂಚಿನ ಸ್ಟೋರೀಸ್ ಮಾತೆರ್ಲ ತೂವೋಡು ಎನ್ಕರೇಜ್ ಮನ್ಪುಡು ಬೊಕ್ಕ ಕೊರಮಾರ್ನ ಆ್ಯಕ್ಟಿಂಗ್ ಭಾರಿ ಶೋಕಿತ್ತನು ಮಸ್ತ್ ಖುಷಿ ಅಂಡೆ ನ್ಯಾಷನಲ್ ಅವಾರ್ಡ್ ತಿಕ್ಕಡನ್ ಪನ್ಪು ಎಂಕ್ಲ ಆಶೆ ಮಂತಂದುಲ್ಲ ಮಾತೆರ್ಲ ತೂಲೆ ಡೆಂಡು ಮೂವಿ. ದುಂಬುದ ಕಾಲಡ್ ಎಂಚ ಇತ್ತೇರು ಪನ್ಪುನ ಎಂಕ್ಲ ಒಂಜಿತ್ತೆ ನಿಜವಾದ ಇತ್ತನ ಇಂಚನೆತ ದುಂಬು ಕಾಲ ಭಾರಿ ಖುಷಿಯಾಗಿ ನೆನಪು ನಿಜವಾದ ಭಾರಿ ಖುಷಿಯಾಗಿ ಭಾರಿ ಶೋಕಿತ್ತನು ಅಲ್ಲಿ ನಡಪನ ಒಂಜಿನ ನಿಜ ಕಥೆನು ಒಂಜಿ ರಿವೀಲ್ ಮಂತ್ ತೋಚ್ಪಾಯ್ಲಾಗ ಭಾರಿ ಶೋಕಿತ್ತು ಮಾತೆರ್ಲ ಭಾರಿ ಶೋಕ್ತ ಆ್ಯಕ್ಟ್ ಮಲ್ತೇರು ಮಸ್ತ್ ಮಾತೆರ್ಲ ತೂವಡ ಐನವೆ ದುಂಬದ ಪರಂಪರೆದವು ಭಾರಿ ಇತ್ತದ ಜವನರೆಗ್ಲ ಪೂರ ಗೊತ್ತು ಜನದ ಪೂರೈತೆ ಗೊತ್ತಾಂಡು ಮಸ್ತ್ ಖುಷಿ ಅಂಡೆ ಶಿವೇ ಎಂಕ್ಲನ ಐನೆ ನನ್ನ ಕಂಡನೇನ ಅಕ್ಕ ನಮಗೆ ಇತ್ತನ ಮಸ್ತ್ ಇಲ್ಲಿ ಪುನಃ ಇಲ್ಲಲ್ಲ ಪುರ ಇತ್ತನ ಒಂಜಿ ಕತೆ ನೆನಪಾಪುಂಡು ಮಾತೆರ್ಲ ಬಲೆ ಥಿಯೇಟ್ರ್ ಬತ್ತ ತೂಲೆಂದು ಕೇನೋನು ಎಡ್ಡೆ ಇತ್ತನೆ ಎಡ್ಡೆ ಇತ್ತನೆ. ತುಳುನಾಡದ ಜೀವನ ಕ್ರಮ ನೆಟ್ಟು ಪೂರ ನೆಗತದು ಬತ್ತ ತೋಜುದುಂಡು ಭಾರಿ ಶೋಕದ ಒಂಜಿ ಚಲನಚಿತ್ರ. ಭಾರಿ ಶೋಕು ಮಲ್ತೇರು ಐನ ನಿರ್ಮಾಪಕರು ನಿರ್ದೇಶಕರು ಐಕ್
ಮಾತ ಐದು ಇತ್ತಿನ ಕಲಾವಿದರು ಛಾಯಾಗ್ರಾಹಕರನ್ನ ಪ್ರತಿಯೊಂಜಿ ಒರಿಯನ ಬೇಲೆಲ್ಲ ಮಸ್ತ್ ಪೊರ್ಲಾತಂದು ಮಾತೆರ್ಲ ತೂಪುನಂಚಿನ ಒಂಜಿ ಸಿನಿಮಾ ಭಾರಿ ಸಮಯ ಇಂಚಿನ ಒಂಜಿ ಸಿನಿಮಾ ತಂದೆ ಭಾರಿ ಪೊರ್ಲದ ಸಿನಿಮಾ ಬೊಕ್ಕ ಡೈರೆಕ್ಷನ್ ಭಾರಿ ಶೋಕ ಆತನ ಶಿವದರ್ ಶೆಟ್ರ್ ಭಾರಿ ಶೋಕದ ಡೈರೆಕ್ಷನ್ ಮಾಡ್ತೀರಿ ಅಂಚೆನೇ ಆ್ಯಕ್ಟಿಂಗ್ ಆರು ಮೋಹನ್ ಶ್ರೇಣಿ ಕೊರಮ ಆ್ಯಕ್ಟ್ ಮಾಡ್ತೀರಿ ಭಾರಿ ಶೋಕ ಆತನ ಅಂಚೆ ಜೀನು ಪ್ರಸಾದ್ ಆರೈಟ್ ಹೀರೋ ಅದು ಆರ್ಲಾಡ್ ಹೇಳ್ತೀರಿ ಅಂಚೆ ರೂಪ ವರ್ಕಡೆ ಅವಾರ್ಡ್ ಅಂಚೆ ಪ್ರತಿ ಇಲ್ಲ ಆ್ಯಕ್ಟಿಂಗಿನ ಬಗ್ಗೆ ಅದೆಲ್ಲ ಬಂದ್ರಜ್ಜಿ ಭಾರಿ ಶೋಕ ಅದು ಮಾಡ್ತೀರಿ ಅಂಚೆನ ಮ್ಯೂಸಿಕ್ಲ ಭಾರಿ ಎಡ್ಡೆ ಆತನ ಫಿಲ್ಮು ಲೊಕೇಶನ್ ಅವಾರ್ಡ್ ಫೋಟೋಗ್ರಫಿ ಅವಾರ್ಡ್ ಅಂತ ಟಾಪ್ ಆತನ ಇಂದೇನು ಮಾಂತಿರಲ್ಲ ಈ ಇಂಚಿನ ಸಿನಿಮಾಗೆ ಮಾಂತಿರಲ್ಲ ಪ್ರೋತ್ಸಾಹ ಕೊರಡು ಬಂಡದು ತುಳುನಾಡದ ಮಾಂತಿರಡಲ್ಲ ಏನು ಕೇನೊಂದುಲ್ಲೆ ಇಂದೇನು ಥಿಯೇಟ್ರಿಗೆ ಬತ್ತು ತೂದು ಪ್ರೊಡ್ಯೂಸರಿಗೆ ಪ್ರೋತ್ಸಾಹ ಕೊರಡು ಮಾಂತಿರಲ್ಲ ತೂಯರ್ದಂಡ ಪ್ರೊಡ್ಯೂಸರ್ ನನ್ನಲ್ಲ ಒಂಜಿ ಸಿನಿಮಾ ಮಲ್ಪೆರ ಹಾಪುಂಡು ಭಾರಿ ಒಂಜಿ ಈ ಸಿನಿಮಾ ಮಲ್ಪೊಡ್ದಂಡ ಎಂಚೆ ಕಲೆಕ್ಷನ್ ಹಾಪುಂಡ ಇಚ್ಛೆ ಪನ್ಪುಂಡು ಒಂಜಿ ದೃಷ್ಟಿ ಮಲ್ತೇರಿ ಆಂಡ ಈ ಸಿನಿಮಾ ತೂವಡು ಎಡ್ಡೆ ಆತನ ಸಿನಿಮಾ ಅಂಚೆ ಮಾಂತಿರಡಲ್ಲ ವಿನಂತಿ ಸಕ್ಸಸ್ ಮಲ್ತುಕೊರ್ಲೆ ಬಂದು ಕೇನೊಂದು ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ